ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/1/2025 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಬಾಬನ ಶ್ರೀಮತರದು ನಿಖಲು ಮನುಷ್ಯರದ್ದು ದೇವತೆಯಪರು ಗೀತೆದ ಜ್ಞಾನ ಬೊಕ್ಕ ರಾಜಯೋಗ ನಿಖಲಿನ ಸಂಪೂರ್ಣ ಪಾವನಾದ ಮಾಡ್ಕೊಂಡು. ಪ್ರಶ್ನೆ: ಸತ್ಯೋಗೊಟ್ಟು ಪ್ರತಿಯೊಂಜಿ ವಸ್ತು ಎಡ್ಡೆರ್ದಲ ಎಡ್ಡೆ ಸತೋ ಪ್ರಧಾನ ದುಪ್ಪುಂದಾಯಿತು. ಉತ್ತರ: ದೇಪಂಡಲ್ಪ ಮನುಷ್ಯ ಸತೋ ಪ್ರಧಾನ ದುಪ್ಪೇರು, ಏಪ ಮನುಷ್ಯ ಎಡ್ಡೆ ದುಪ್ಪೇರು. ಅಪಗ ಸಾಮಗ್ರಿಲು ಎಡ್ಡೆ ದುಪ್ಪುಂಡು, ఒక ಮನುಷ್ಯ ಹಾಲ ದುಪ್ಪುನಗ ಸಾಮಗ್ರಿಲು ನಷ್ಟ ದುಪ್ಪುಂಡು. ಸತೋ ಪ್ರಧಾನ ಸೃಷ್ಟಿಡು ಓವ್ಯ ವಸ್ತು ಅಪ್ರಾಪ್ತಿ ಇಜ್ಜಿ ಎಂಚಿನ ಒಲ್ಪಲ ನಟ್ಟೋಡು ಬಂದಿಚ್ಚಿ. ಓಂ ಶಾಂತಿ. ಬಾಬಾ ಈ ಶರೀರದ ಮೂಲಕ ತೆರಿಪವರು ಇಂದಕ್ಕೆ ಜೀವ ಬಂದು ಪನುಡಕೊಂಡು ಇಂದೆಟ್ಟು ಆತ್ಮಲ ಉಂಡು ಬೊಕ್ಕ ನಿಖಲು ಜೋಕುಲು ತೆರಿ ಒಂದರು ಪರಮಪಿತ ಪರಮಾತ್ಮಲ ಮೆರಡೊಲ್ಲೇರು. ಇಂದು ಸುರುಸುರುಕು ಪಕ್ಕ ಆವೋಡು ಐನೆಡ್ದವರ ಮೇರೆಗೆ ದಾದ ಪಂದಲ ಪನ್ಪೇರು. ಇದೊಂದು ಜೋಕ್ಲಿಗೆ ನಿಶ್ಚಯ ಉಂಡು. ಈ ನಿಶ್ಚಯಡು ಮನನ ಮಲ್ಪೊಡಾಕೊಂಡು ಅವಶ್ಯವಾದ ಬಾಬಾ ಎರಡಲ ಅವತರಿತಾದುಲ್ಲೇರು. ಅಕ್ಲ ಪ್ರತಿ ಸ್ವಯಂ ಬಾಬನೆ ಪನ್ಪೇರು. ಎನ್ ಬೇರ್ನ ಮಸ್ತು ಜನ್ಮದ ಅಂತಿಮೊಡ್ಲ ಅಂತ್ಯೋಡು ವರ್ಪೆ ಇಂದು ಸರ್ವಶಾಸ್ತ್ರ ಶಿರೋಮಣಿ ಗೀತಾ ಜ್ಞಾನವಾದುಂಡು. ಶ್ರೀಮತ್ ಪಂದ ಶ್ರೇಷ್ಠ ಮತ. ಶ್ರೇಷ್ಠಾತಿಶ್ರೇಷ್ಠ ಭಗವಂತ ನಾವು ಶ್ರೇಷ್ಠಾತಿಶ್ರೇಷ್ಠ ಮತವಾದುಂಡು. ಏರ್ನ ಶ್ರೀಮತರದು ನಿಖಲು ಮನುಷ್ಯರದ್ದು ದೇವತೆಯಪರು, ನಿಖಲು ಭ್ರಷ್ಟ ಮನುಷ್ಯರದ್ದು ಶ್ರೇಷ್ಠ ದೇವತೆಯಪರು. ನಿಖಲು ಇಂದೆ ಕಾದೆ ಬರ್ಪರು ಬಾಬಲ ಸಹ ಪನ್ಪಿರು. ಯಾನ್ ನಿಖಲಿನ ಶ್ರೇಷ್ಠಾಚಾರ್ಯಲು ನಿರ್ವಿಕಾರಿ ಮತದ ದೇವಿ ದೇವತೆಯಾದ ಮಲ್ಪೆರು ಬರ್ಪೆ. ಮನುಷ್ಯರದ್ದು ದೇವತೆಯಪ್ಪನ ಅರ್ಥಲ್ಲ ತೆರಿಪವಡಪ್ಪನು. ವಿಕಾರಿ ಮನುಷ್ಯರದ್ದು ನಿರ್ವಿಕಾರಿ ದೇವತೆಯಾದ ಮಲ್ಪೆರ ಬರ್ಪೆ. ಸತ್ಯಗೋಟ್ಲ ಮನುಷ್ಯರುಪ್ಪಿರು ಅಂಡ ದೈಪಿ ಗುಣತ್ತಿನಕಲು. ಇತೆ ಕಲಿಯುಗೊಟ್ಟು ಅಸುರಿ ಗುಣಕ್ಲೇನು ಪಡೆಯಿನಂಚಿನ ಮನುಷ್ಯರಲ್ಲಿರು ಮಾತಲ ಮನುಷ್ಯ ಸೃಷ್ಟಿಯಾದುಂಡು ಅಂಡ ಅಕಲು ಈಶ್ವರ್ಯ ಬುದ್ಧಿದಕಲು ಮುಲ್ಪದಕಲು ಅಸುರಿ ಬುದ್ಧಿದಕಲು ಅದುಲ್ಲಿರು. ಅಲ್ಪ ಜ್ಞಾನ ಮುಲ್ಪ ಭಕ್ತಿ ಉಂಡು. ಜ್ಞಾನ ಬೊಕ್ಕ ಭಕ್ತಿ ಬೇತೆ ಬೇತೆಯತ್ತೆ. ಜ್ಞಾನದ ಪುಸ್ತಕಲು ಎತೊಂಜಿ ಉಂಡು ಬೊಕ್ಕ ಭಕ್ತಿದವು ಎತೊಂಜಿ ಉಂಡು. ಜ್ಞಾನ ಸಾಗರೆ ಬಾಬಾ ಅದುಲ್ಲಿರು. ಐದವರ ಆರ್ನ ಪುಸ್ತಕಲ ಒಂಜೆ ಉಪ್ಪುಂಡು. ಏರು ಮಾತ ಧರ್ಮ ಸ್ಥಾಪನೆ ಮಲ್ಪಿರೋ ಅಕಲ್ನ ಪುಸ್ತಕ ಒಂಜೆ ಅದುಪ್ಪುಂಡು. ಐಕೆ ಧರ್ಮ ಗ್ರಂಥ ಬಂದ ಪನೊಡಾಪುಂಡು. ಸುರುತ ಧರ್ಮ ಗ್ರಂಥ ಗೀತೆಯಾದುಂಡು, ಶ್ರೀಮದ್ ಭಗವದ್ಗೀತೆ. ಇನ್ನೇನು ಜೋಕುಲು ತೆರಿಯೊಂದಿರು ಸುರುತವು ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಆದುಂಡು. ಹಿಂದೂ ಧರ್ಮತ್ತು ಗೀತೆಡ್ದು ಹಿಂದೂ ಧರ್ಮ ಸ್ಥಾಪನೆಯಾಡು ಬೊಕ್ಕ ಕೃಷ್ಣ ಗೀತೆನು ಪಂಡೆ ಬಂದ ಮನುಷ್ಯರು ತೆರಿಯರು. ಏರ್ನೊಟ್ಟಿಗೆನೆ ಕೇಂಡಲ ಸಹ ಪರಂಪರೆ ಇರ್ದೇನೇನು ಕೃಷ್ಣ ಪಂಡೇರು ಬಂದ ಪನ್ಪೇರು. ಓವೈ ಶಾಸ್ತ್ರೋಡು ಶಿವ ಭಗವಾನ್ ವಾಚ ಇಜ್ಜಿ ಶ್ರೀಮದ್ ಕೃಷ್ಣ ಭಗವಾನ್ ವಾಚ ಬಂದು ಬರೆದು ಬಿಡ್ತೇರು. ಏರು ಗೀತೆನು ಓದುವಿರೋ ಅಕಲಿಗೆ ಸಹಜವಾದ ಅರ್ಥ ಹಾಕೊಂಡು ನಿಖಲತೆ ತೆರಿ ಒಂದರ ಇಂದುವೆ ಗೀತ ಜ್ಞಾನ ಹೊಡೆದು ಮನುಷ್ಯರದ್ದು ದೇವತೆ ಆದುಲ್ಲೇರು. ವಾ ಜ್ಞಾನ ನಿತ್ಯಲ ಸಹ ಪಾಪ ಎಂಗ್ಲೆ ಕೊರೊಂದುಲ್ಲೇರು. ರಾಜಯೋಗನು ಕಲ್ಪ ಹೊಂದುಲ್ಲೇರು. ಪವಿತ್ರತೆಯನ್ನ ಕಲ್ಪ ಹೊಂದುಲ್ಲೇರು. ಕಾಮ ಮಹಾಶತ್ರು ಆದುಂಡು. ಇಂದೆತ ಮೂಲಕನೇ ನಿಖಲು ಸೋಲನ್ನು ಅನುಭವಿಸಿದರಿತೆ ಕೂಡ ಐತಮಿತ್ತು ಜಯ ಪಡೆಯೊಂದಡ್ಡ ಜಗಜೀತರು ಪಂಡ ಜಗತ್ತದ ಒಡೆಯರು ಪಂಡ ವಿಶ್ವದ ಮಾಲೀಕಾದ ಬಿಡ್ಪರು. ಇನ್ನು ಮಸ್ತ್ ಸಹಜವಾದುಂಡು. ಬೇಹದ್ದದ ಬಾಬಾ ಕುಳಿದು ಬ್ರಹ್ಮವನ ಮೂಲಕ ನಿಖಲಿಗೆ ಹೋದವರು. ಆರ್ ಮಾತ ಆತ್ಮದ ಅಪ್ಪ ಆದುಲ್ಲೇರು. ಈ ಬ್ರಹ್ಮ ಬಾಬಲ ಮನುಷ್ಯರನ್ನ ಬೇಹದ್ದದ ಅಪ್ಪ ಆದುಲ್ಲೇರು. ಪುದರೆ ಅದನ್ನು ಪ್ರಜಾಪಿತ ಬ್ರಹ್ಮನ ಅಪ್ಪ ನಾ ಪುದರ್ದಾದ ಪಂದ ನಿಖಲು ಎರ್ನೊಟ್ಟಿಗೆ ಅಂಡಲ ಕೇಳಿದ ಅಕಲು ತಬ್ಬಿಬ್ಬಾಪೇರು. ಬ್ರಹ್ಮ ವಿಷ್ಣು ಶಂಕರ ರಚನೆ ಆದುಲ್ಲೇರು. ಈ ಮೂಜ್ಜನಕುಲ ಏರೋ ಅಪ್ಪೊಪ್ಪಡತ್ತೆ ನಿಖಲು ತೊಜಿಪವರು. ಈ ಮೂಜ್ಜನಕು ಬಾಬಾ ನಿರಾಕಾರ ಶಿವ ಆದುಲ್ಲೇರು. ಬ್ರಹ್ಮ ವಿಷ್ಣು ಶಂಕರ ಸೂಕ್ಷ್ಮತನದ ದೇವತೆಗಳು ಬಂದು ತೊಜಿಪವರು. ಆರ್ನ ಮಿತ್ತು ಶಿವ ಉಲ್ಲೇರು. ಜೋಕ್ಲೆ ಗೊತ್ತುಂಡು ಶಿವ ಬಾಬನ ಜೋಕ್ಲು ಏರು ಮಾತ ಆತ್ಮ ಉಲ್ಲೇರು. ಅಕ್ಲೆಗ್ ತಮ್ಮ ಶರೀರ ಅಂತೂ ಇತದೇ ಉಂಟು. ಬಾಬಾ ಅಂತೂ ಸದಾ ನಿರಾಕಾರ ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ನಿರಾಕಾರ ಪರಂಪಿತ ಪರಮಾತ್ಮಗೂ ಎಂಕ್ಲು ಜೋಕ್ಲ ಅದುಲ್ಲ ಬಂದ ನಿಕ್ಲೆ ತೆರಿದನು. ಪರಮಪಿತ ಪರಮಾತ್ಮ ಬಂದು ಆತ್ಮನೇ ಶರೀರದ ಮಲಕ ಪನ್ಪನು. ಏತು ಸಹಜ ಪಾತ್ರರಾದುಂಡು. ದೇಕ್ ಬಾಬಾ ಬೊಕ್ಕ ಆಸ್ತಿ ಬಂದ ಪನೊಡಾಪುಂಡು. ಏರು ಓದವಿರು ಗೀತದ ಜ್ಞಾನವನ್ನು ಏರು ತೆರಿಪೇರು. ನಿರಾಕಾರ ಪಾಪ ಅರೆಗೆ ಓವೆ ಕಿರೀಟ ಇಜ್ಜಿ ಅರೆ ಜ್ಞಾನ ಸಾಗರ ಬೀಜರೂಪ ಚೈತನ್ಯವಾದುಲ್ಲಿರು. ನಿಖುಲ್ಲ ಸಹ ಚೈತನ್ಯ ಆತ್ಮ ಆದುಲ್ಲರತೆ. ಮಾತಾ ವೃಕ್ಷದ ಆದಿ ಮಧ್ಯ ಅಂತ್ಯನು ನಿಖುಲು ತೆರೆಯೊಂದರು. ಭಲೆ ನಿಖುಲು ಮಾಲಿಲತ್ತು ಅಂಡ ಎಂಚ ಬೀಜವನ್ನು ಪಾಡುವರು. ಐದು ಎಂಚ ವೃಕ್ಷ ವೃದ್ಧಿ ಆಪನು ಪನ್ಪುಣೆನ್ ತೆರೆಯುವಂಡ್ರೆ ಸಾಧ್ಯ.
ಅವಂತೂ ಜಡವೃಕ್ಷವಾದಂದು ಚೈತನ್ಯವಾದುಂಡು. ನಿಗುಲ ಆತ್ಮೋಡ ಜ್ಞಾನ ಉಂಡು ಇಂದು ಬೇತೆರಡಲ ಉಪ್ಪುಜಿ. ಬಾಬಾ ಚೈತನ್ಯ ಮನುಷ್ಯ ಸೃಷ್ಟಿದ ಬೀಜರೂಪಾದುಲ್ಲೇರು. ಐದವರ ವೃಕ್ಷಲ ಮನುಷ್ಯರದೇ ಜಿಂಜಿದುಪ್ಪಡತ್ತೆ. ಇಂದು ಚೈತನ್ಯ ರಚನೆಯಾದುಂಡು. ರಚಯಿತ ಬೊಕ್ಕ ರಚನೆಯದು ಅಂತರ ಅಂತುಂಡತೆ. ಕುಕ್ಕುದ ಬೀಜನು ಪಾಡಿರಡ ಕುಕ್ಕುದ ಮರಣೆ ಬರ್ಕೊಂಡು ಬೊಕ್ಕ ವೃಕ್ಷ ಏತು ಮಲ್ಲಾದು ಪೋಕೊಂಡು ಅಂಚನೆ ಮನುಷ್ಯ ರಚನೆದ ಬೀಜದ ಏತೊಂಜಿ ಶಾಖೆಲು ಪಿದಡದನು. ಜಡ ಬೀಜಡು ಹೂವಿ ಜ್ಞಾನ ಉಪ್ಪುಜಿ. ಇಂದು ಅಂತೂ ಚೈತನ್ಯ ಬೀಜ ರೂಪ ಆದುಲ್ಲೇರು. ಎಂಚ ಉತ್ಪತ್ತಿ ಪಾಲನೆ ಬೊಕ್ಕ ವಿನಾಶ ಆಪನು ಬಂದು ಅಕ್ಲೆಡ ಇಡೀ ಸೃಷ್ಟಿರೂಪಿ ವೃಕ್ಷದ ಜ್ಞಾನ ಉಂಡು. ಮಸ್ತ್ ಮಲ್ಲ ವೃಕ್ಷ ಸಮಾಪ್ತಿಯಾದ ಕೂಡ ನನೊಂಜಿ ಹೊಸ ವೃಕ್ಷ ಎಂಚ ಲಕದು ಉಂತುಂಡು ಪನ್ಪುನವು ಗುಪ್ತ ಪಾತ್ರರಾತುಂಡು. ನಿಗಲಿ ಜ್ಞಾನಲ ಗುಪ್ತವಾದೆ ತಿಕ್ಕೊಂಡು ಬಾಬಲ ಗುಪ್ತವಾದೆ ಬೈದಿರು. ಇತ್ತೆ ಹೊಸ ವೃಕ್ಷದ ನಾಟ್ಯ ಒಂದುಂಡು. ಇತ್ತೆ ಅಂತೂ ಮಾತ್ರ ಪತಿತಾದ ಗೊತ್ತಿರು. ಬೀಜದ್ದು ಸುರುಸುರುಕಾದು ವಾ ಇರೆಕುಲು ಬತ್ತನೋ ಆಕುಲು ಏರಾದುಲ್ಲೇರು. ಸತ್ಯೋಗತ ಸುರುತ ಇರೆ ಬಂದು ಕೃಷ್ಣಗೆ ಪನೋಡಾಕೊಂಡು ಲಕ್ಷ್ಮೀ ನಾರಾಯಣರೆಗತ್ತು ಹೊಸ ಇರೆ ಎಲ್ಲಿ ಅದುಪ್ಪುಂಡು. ಐದು ಬೊಕ್ಕ ಅವು ಮಲ್ಲ ಹಾಕೊಂಡು ಐದು ಬೊಕ್ಕ ಈ ಬೀಜಗೂ ಎತ್ತೊಂಜಿ ಮಹಿಮೆಯುಂಡು. ಬೇರಂತೂ ಚೈತನ್ಯತೆ ಕೂಡ ಇರೆಕುಲ್ಲ ಪಿದಡು ಅರೆಗೆ ಮಸ್ತ್ ಮಹಿಮೆ ಹಾಕೊಂಡು ನಿಗುಲಿತೆ ದೇವಿ ದೇವತೆ ಆದುಲ್ಲರು. ದೈವಿ ಗುಣಗಳನ್ನು ಧಾರಣೆ ಮಲ್ತೊಂದುಲ್ಲರು. ಮೂಲ ಪಾತ್ರಣೆಯಿಂದ ಅದುಂಡು. ದೈವಿ ಗುಣಗಳನ್ನು ಎಂಕುಲು ಧಾರಣೆ ಮಲ್ಪಡು ಬೇರ್ನ ತರಹ ಎಂಕುಲ್ಲ ಆವುಡ ಹಾಕೊಂಡು ಚಿತ್ರೋಲ್ಲ ಉಂಡು. ಚಿತ್ರೋಳು ಇಜ್ಜಂದೆ ಕೊಂಡ ಬುದ್ಧಿಡು ಜ್ಞಾನನೇ ಬರ್ಪುಜಿ. ಈ ಚಿತ್ರೋಳು ಮಸ್ತ್ ಉಪಯೋಗ ಬರ್ಪುಂಡು. ಭಕ್ತಿ ಮಾರ್ಗೋಡು ಈ ಚಿತ್ರೋಳೆಗುಲ ಪೂಜೆ ನಡಪುಂಡು. ಬೊಕ್ಕ ಜ್ಞಾನ ಮಾರ್ಗೋಡು ಎಂಕುಲ ಈ ರೀತಿಯ ಅಪ್ಪ ಬಂದು ಈ ಚಿತ್ರೋಡ್ದು ನಿಕ್ಲಿಗೆ ಜ್ಞಾನ ತಿಕ್ಕೊಂಡು ಭಕ್ತಿ ಮಾರ್ಗೋಡು ಎಂಕುಲು ಈ ರೀತಿಯ ಔಡು ಪನ್ಪುನೇನು ಅಕಲು ತೆರಿ ಹೊಂದಿಚ್ಚೇರು. ಭಕ್ತಿ ಮಾರ್ಗೋಡು ಎತ್ತೊಂಜಿ ಮಂದಿರುಳಾದುಂಡು. ಮಾತೆರ್ದಲ ಹೆಚ್ಚ ಏರ್ನ ಮಂದಿರ ಆದುಪ್ಪುಂಡು. ಏರು ಬೀಜ ರೂಪ ಆದುಲ್ಲೇರು. ಆ ಶಿವ ಬಾಬನ ಮಂದಿರುಳೆ ಹೆಚ್ಚ ತಯಾರಾಪುಂಡು. ಐದು ಬೊಕ್ಕ ಸುರೂತ ರಚನೆ ಮಂದಿರುಳು ನಿರ್ಮಾಣ ಆಪುಂಡು. ಸುರೂತ ರಚನೆ ಈ ಲಕ್ಷ್ಮೀನಾರಾಯಣ ಆದುಲ್ಲೇರು. ಶಿವರ್ದು ಬೊಕ್ಕ ಮಾತೆರ್ದಲ ಹೆಚ್ಚ ಪೂಜೆ ಬೆರೆಗೆ ನಡಪುಂಡು. ಮಾತೆರಂತೂ ಜ್ಞಾನವನ್ನು ತೆರಿಪವಿರು ಅಕಲ್ನ ಪೂಜೆ ಪೂಜೆ ಓದವೆರತ್ತೆ. ಬಾಬಾ ನಿಕ್ಲೆಗು ಓದವೆರು ನಿಕ್ಲು ಏರ್ನನೆ ಪೂಜೆ ಮಲ್ಪುಚರು. ಓದು ನಕಲೆಗಲ ಸಹ ಇತ್ತೆ ಪೂಜೆ ಮಲ್ಪಲಕ್ಕೆ ಹೆಚ್ಚಿ. ನಿಕ್ಲು ಏಪ ಓದುದು ಕೂಡ ಅವಿದ್ಯಾವಂತರಾಪರು ಅಪಗ ಪೂಜೆ ಹಾಕೊಂಡು ನಿಕುಲೆ ದೇವಿ ದೇವತೆ ಆಪರು ನಿಕ್ಲೆಗೆ ತೆರಿದು ಏರಿ ಎಂಕ್ಲಿನ ಈತು ಶ್ರೇಷ್ಠಾದು ಮಲ್ಪರು ಆಕಲ ಪೂಜೆನ ನಡಪುನು. ಬೊಕ್ಕ ನಂಬರ್ ವಾರ ಎಂಕ್ಲ ಪೂಜೆನ ನಡಕೊಂಡು ಕ್ರಮೇಣವಾದ ಪಂಚ ತತ್ವಲೆಗಳ ಪೂಜೆನ ಮಲ್ಪೆರಸರು ಮಲ್ಪೇರು. ಶರೀರ ಪಂಚ ತತ್ವದ್ದು ಆದುಪ್ಪುಣತೆ. ಪಂಚ ತತ್ವಗಾಂಡಲ ಪೂಜೆ ಮಲ್ತದು ಮಲ್ಪಲೆ ಅತ್ತಂಡ ಶರೀರದ ಪೂಜೆನ ಆಂಡಲ ಮಲ್ಪಲೆ ಒಂಜೆ ಅದು ಬರ್ಪುನು. ಈ ಜ್ಞಾನ ಅಂತೂ ಬುದ್ಧಿಡುಂಡು. ಈ ಲಕ್ಷ್ಮೀನಾರಾಯಣರು ಇಡೀ ವಿಶ್ವದ ಮಾಲೀಕಾದುಲ್ಲೇರು. ಹೊಸ ಸೃಷ್ಟಿದ ಈ ದೇವಿ ದೇವತನ ಅಜ್ಜೆತ್ತನು ಅಂಡಾಕಲು ಏಪ ಇತ್ತೇರು ಪನ್ಪುರೇನ ತೆರಿ ಹೊಂದಿಚೇರು. ಲಕ್ಷಾಂತರ ವರ್ಷಲು ಬಂದು ಪಂಡದ ಬಿಡ್ಪೇರು. ಲಕ್ಷಾಂತರ ವರ್ಷದ ಪಾತರ ಏರ್ನ ಬುದ್ಧಿಡ್ಲ ಒಂತೇರ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕ್ಲಿಗೆ ಸ್ಮೃತಿ ಉಂಡು ಎಂಕುಲು ಇನಿಕ್ 5,000 ವರ್ಷದ ಸುರುಕು ಆದಿ ಸನಾತನ ದೇವಿ ದೇವತ ಧರ್ಮದಾಕಲಾದಿತ್ತ. ದೇವಿ ದೇವತ ಧರ್ಮದಾಕಲು ಕೂಡ ಬೇತೆ ಧರ್ಮೋಡು ಮತಾಂತರ ಪಡಿತೇರು. ಹಿಂದೂ ಧರ್ಮ ಬಂದು ಪನ್ಪುಲಕ್ಕೆ ಹೆಜ್ಜಿ ಅಂಡಲ ಪತಿತಾದುಪ್ಪನ ಕಾರಣ ಅಕ್ಲೇನು ದೇವಿ ದೇವತೆಲು ಬಂದು ಪಂಡು ನಾವು ಶೋಭೆ ಹೆಜ್ಜಿ. ಅಪವಿತ್ರರಿಗೆ ದೇವಿ ದೇವತೆಲು ಬಂದು ಪಂಡ ಸಾಧ್ಯ ಹೆಚ್ಚಿ ಮನುಷ್ಯರು ಪವಿತ್ರ ದೇವಿಯರನ್ನ ಪೂಜೆ ಮಲ್ಪೇರು. ಐದವರ ಸ್ವಯಂ ಅಪವಿತ್ರ ಆದುಲ್ಲೇರು. ಐನರದವರ ಪವಿತ್ರರನ್ನ ಎದುರುಡು ತರೆ ಬಗ್ಗವಡಪ್ಪನು. ಭಾರತದ ವಿಶೇಷವಾದ ಕನ್ಯೆಯರಿಗೆ ನಮನ ಮಲ್ಪೇರು. ಕುಮಾರಿಯರಿಗೆ ನಮನ ಮಲ್ಪುಜೇರು. ಪಂಡ ಕುಮಾರಿಯರಿಗೆ ನಮನ ಮಲ್ಪುಜೇರು. ಕನ್ಯೆಯರಿಗೆ ಸ್ತ್ರೀಯರಿಗೆ ನಮಸ್ಕಾರ ಮಲ್ಪೇರು. ಪುರುಷರಿಗೆ ದಯಗೆ ನಮನ ಮಲ್ಪುಜೇರು. ಈ ಸಮಯದ ಜ್ಞಾನ ಸುರೂಕು ಮಾತೆಯರಿಗೆ ತಿಕ್ಕೊಂಡು ಬಾಬಾ ಬೆರಡ ಪ್ರವೇಶ ಮಲ್ಪೇರು. ಇನ್ನೆಲ್ಲ ಸಹ ತೆರಿ ಹೊಂದೇರು. ಅವಶ್ಯವಾದ ಮೇರು ಜ್ಞಾನದ ಮಲ್ಲ ಸುದೆಯಾದುಲ್ಲೇರು. ಜ್ಞಾನ ಸುದಲಾದುಲ್ಲೇರು ಒಕ್ಕ ಪುರುಷಲಾದುಲ್ಲೇರು. ಇನ್ನು ಮಾತೆರ್ದಲ ಮಲ್ಲ ಸುದೆಯಾದುಂಡು. ಬ್ರಹ್ಮಪುತ್ರ ಸುದೆ ಮಾತೆರ್ದಲ ಮಲ್ಲ ಅದುಂಡು. ಇಂದು ಕಲ್ಕತ್ತಾದ ಕಡೆ ಸಾಗರಡು ಪೋದು ಸೇರುಂಡು. ಅಲ್ಪ ಮೇಳಲ ಆಪಡು ಆಂಡ ಅವು ಆತ್ಮ ಬೊಕ್ಕ ಪರಮಾತ್ಮನ ಮೇಲ ಬಂದ ಅಕ್ಲೆ ಗೊತ್ತುಚಿ ಅವು ಅಂತೂ ನೀರ್ದ ಸುದೆಯಾದುಂಡು. ಒಯ್ಕ್ ಬ್ರಹ್ಮಪುತ್ರ ಬಂದು ಪುದರ್ನು ದೀಪೇರು. ಅಕ್ಲಂತೂ ಬ್ರಹ್ಮ ಬಂದು ಈಶ್ವರಗೆ ಪಂತೇರು. ಆಯ್ನದವರ ಬ್ರಹ್ಮಪುತ್ರ ಸುದೇನು ಮಸ್ತ್ ಪಾವನ ಬಂದ ತೆರಿವಿರು. ಮಲ್ಲ ಸುದೆಯಾದಿತ್ತೆರಡ ಅವು ಪವಿತ್ರ ಆದಲ ಉಪ್ಪುಂಡು. ವಾಸ್ತವಡು ಪತಿತ ಪಾವನಿ ಬಂದು ಗಂಗೆಗತ್ತು ಬ್ರಹ್ಮಪುತ್ರ ಸುದೇಕ ಪನೋಡಾಪುಂಡು. ಮೇಲ ಮುಲ್ಪನೆ ಸೇರುಂಡು. ಪಂಡ ಇಂದು ಸಾಗರ ಬೊಕ್ಕ ಬ್ರಹ್ಮ ಸುದೇತ ಮೇಳ ಆದುಂಡು.
ಬ್ರಹ್ಮನ ಮೂಲಕ ಎಂಚ ರಚನೆ ಆಪುಂಡು ಪನ್ಪುನ ಗುಹ್ಯ ತೆರಿಯುನಂಚಿನ ಪಾತೆರಾದುಂಡು. ಇಂದು ಪ್ರಾಯಲೋಪಾದು ಬಿಡ್ಕೊಂಡು ಇಂದು ಅಂತೂ ಮಸ್ತ್ ಸಹಜ ಪಾತೆರತ್ತೆ. ಭಗವನ್ ವಾಚ ಯಾನ್ ನಿಗಲಿಗೆ ರಾಜಯೋಗನು ಕಲ್ಪವೇ ಕೂಡ ಈ ಪ್ರಪಂಚನ ಸಮಾಪ್ತಿಯಾದ ಬಿಡ್ಕೊಂಡು ಶಾಸ್ತ್ರ ಇಂಚಿನ ದಾದಲ ಒರಿಯುಚಿ ಕೂಡ ಭಕ್ತಿ ಮಾರ್ಗೋಡು ಈ ಶಾಸ್ತ್ರಗಳು ರಚನೆ ಆದುಕೊಂಡು ಜ್ಞಾನ ಮಾರ್ಗೋಡು ಶಾಸ್ತ್ರಗಳು ಪೂಜೆ ಶಾಸ್ತ್ರಗಳು ಪರಂಪರೆ ನಡೆದು ಬರ್ಕೊಂಡು ಬಂದು ಮನುಷ್ಯರು ತಿಳಿಯುವುದು ಒಂತೆಲ್ಲ ಜ್ಞಾನ ಪೂಜಿ ಕಲ್ಪದ ಆಯಸ್ಸನ್ನು ಲಕ್ಷಾಂತರ ವರ್ಷಗಳು ಬಂದು ಪಣದು ಬಿಡ್ತೇರು. ಆಯ್ನರ ದ್ವಾರ ಪರಂಪರೆ ಪಣದು ಬಿಡ್ತೇರು. ಇಂದಕ್ಕೆ ಅಜ್ಞಾನ ಅಂಧಕಾರ ಬಂದು ಪನಡಾಕೊಂಡು ಇತ್ತೆನಿಕಲು ಜೋಕುಲಿಗೆ ಬೇಹದ್ದಿನ ವಿದ್ಯೆ ಸಿಕ್ಕೊಂಡು ಇಂದೆರಡು ನಿಕಲು ಆದಿ ಮಧ್ಯ ಅಂತ್ಯ ರಾಸನ್ನು ತೆರಿಪೇರ ಸಾಧ್ಯ. ನಿಖಲಿಗೆ ದೇವತೆಗಳ ಪೂರ್ಣ ಚರಿತ್ರ ಭೂಗೋಳ ತೆರೆದನು. ಮಿಕ್ಕಲು ಪವಿತ್ರ ಪ್ರವೃತ್ತಿ ಮಾರ್ಗದ ಪೂಜ್ಯಾದುಲ್ಲಿರು ಇತ್ತೆ ಪೂಜಾರಿ ಪತಿತಾದುಲ್ಲಿರು ಸತ್ಯಯುಗೊಟ್ಟು ಪವಿತ್ರ ಪ್ರವೃತ್ತಿ ಮಾರ್ಗ ಒಪ್ಪುಂಡು ಮುಲ್ಪ ಕಲಿಯುಗೊಟ್ಟು ಅಪವಿತ್ರ ಪ್ರವೃತ್ತಿ ಮಾರ್ಗ ಉಂಡು. 5 ಬಕ್ಕ ನಿವೃತ್ತಿ ಮಾರ್ಗ ಆಪುಂಡು ಅವಲ ಸಹ ಡ್ರಾಮಡುಂಡು ಐಕ ಸನ್ಯಾಸ ಧರ್ಮ ಪಂಥ ಪನ್ನಡ ಆಪುಂಡು. ಗೃಹಸ್ಥದ ಸನ್ಯಾಸ ಮಲ್ತದ ಕಾಡುಗು ಪುದರ್ದು ಪೋಪೇರು ಅವು ಹತ್ತದ ಸನ್ಯಾಸ ಆದುಂಡು. ಉಪ್ಪುನಂತೂ ಒಂಜೆ ಪರತು ಪ್ರಪಂಚಡೆ ಅತ್ತೆ ನಿಕ್ಲಿತೆ ತೆರಿಯೊಂದರ ಎಂಕುಲು ಸಂಗಮೆಗೊಟ್ಟುಲ್ಲ ಕೂಡ ಹೊಸ ಪ್ರಪಂಚಡು ಪೋಪ ನಿಕ್ಲೆ ತಿಥಿ ತಾರೀಕು ಗಲಿಗೆ ಸಹಿತವಾದ ಮಾತಲ ತೆರೆದನು. ಅಕಲಂತೂ ಕಲ್ಪದ ಆಯಸ್ಸನ್ನು ಲಕ್ಷಾಂತರ ವರ್ಷ ಬಂದು ಪಣದು ಬಿಡ್ಪೇರು ಇಂದೇತ ಪೂರ್ಣ ಲೆಕ್ಕನು ದೆಪ್ಪೊಲಿ ಅದುಂಡು. ಲಕ್ಷಾಂತರ ವರ್ಷದ ಪಾತ್ರ ನೆನಪು ಮಲ್ಪೆರಗಲ ಸಾಧ್ಯಜ್ಜಿ ನಿಕ್ಲಿತ್ತೆ ತೆರಿಯೊಂದರ ಬಾಬಾ ಏರ ಅದುಲ್ಲಿರು ಎಂಚ ಬರ್ಪೇರು ವಾ ಕರ್ತವ್ಯ ಮಲ್ಪೇರು ನಿಕ್ಲು ಮಾತಿರ್ನಲ ಕರ್ತವ್ಯನು ಜನ್ಮ ಪತ್ರಿನ ತೆರಿಯೊಂದರು. ಬಾಕಿ ವೃಕ್ಷದ ಇರೇಕುಲಂತೂ ಮಸ್ತುಂಡು ಐನು ಎಣಿಕೆ ಮಲ್ಪೆರೆ ಸಾಧ್ಯಜ್ಜಿ ಈ ಬೇಹದ್ದ ಸೃಷ್ಟಿರೂಪಿ ವೃಕ್ಷದ ಇರೇಕುಲು ಎತ್ತುಂಡು. 5,000 ವರ್ಷಡು ಈತೊಂಜಿ ಕೋಟ್ಯಾಂತರ ಜನಸಂಖ್ಯೆ ಉಂಡು. ಐದವರ ನನ್ನ ಲಕ್ಷಾಂತರ ವರ್ಷಲಡೆ ನನ್ನ ಏತು ಜನಸಂಖ್ಯೆಯವು ಭಕ್ತಿ ಮಾರ್ಗಡು ತೆಜ್ಪವೇರು ಸತ್ಯಯುಗ ಈತು ವರ್ಷಲು ತ್ರೇತ ಈತು ವರ್ಷಲು ದ್ವಾಪರ ಯುಗ ಈತು ವರ್ಷಲು ಅಂದು ಬರೆತನು. ಬಾಬಾ ಕುಳಿದು ನಿಕಲು ಜೋಕುಲಿಗಿದು ಮಾತ ರಹಸ್ಯ ತೆರಿಪೇರು ಕುಕ್ಕುದ ಬೀಜನ್ ತೂನಗ ಕುಕ್ಕುದ ವೃಕ್ಷನೆ ಎದುರುಡು ಬರ್ಕೊಂಡತ್ತೆ. ಈತೆ ಮನುಷ್ಯ ಶಿಷ್ಯದ ಬೀಜ ರೂಪ ನಿಖಲ್ನ ಎದುರುಡುಲ್ಲಿರು ನಿಖಲಿಗಾರೆ ಕುಳಿದು ವೃಕ್ಷದ ರಹಸ್ಯ ತೆರಿಪೇರು ದೇ ಪಂಡ ಚೈತನ್ಯವಾದುಲ್ಲಿರು ತೆರಿಪೇರು ಎಂಕಲ್ ನಾವು ಇಂದು ತರೆ ತಿರ್ತಾಯಿನಂಚಿನ ವೃಕ್ಷ ಆದುಂಡು ನಿಖಲ ಸಾಹಿನ್ಯ ತೆರಿಪವಲಿ ಈ ಪ್ರಪಂಚದ ಎಂಚಿನ ಮಾತ ಜಡ ಅಂಚನೆ ಚೈತನ್ಯ ಉಂಡು ಮಾತಲ ತಪ್ಪಂದ ಪುನರಾವರ್ತನೆ ಆಪುಂಡು. ಈತ ಏತೊಂಜಿ ವೃದ್ಧಿ ಪಡೆಯುಂದುಪ್ಪುಂಡು ಸತ್ಯಗೊಟ್ಟು ಈತೊಂಜಿ ಇಪ್ಪರೆ ಸಾತ್ಯಜ್ಜಿ ಇಂಚಿನ ವಸ್ತು ಆಸ್ಟ್ರೇಲಿಯರ್ದು ಜಪಾನರ್ದು ಬತ್ತನು ಬಂದು ಪನ್ಪೇರು ಸತ್ಯಗೊಟ್ಟು ಜಪಾನ್ ಆಸ್ಟ್ರೇಲಿಯಾ ಇಂಚಿನ ಉಪ್ಪುಜಿ ಡ್ರಾಮಾನುಸಾರ ಅಲ್ಪದ ವಸ್ತುಲು ಇಡೀಗ ಅಮ್ಮದು ಪಂಡ ದೆತನೊಂದು ಉಪ್ಪೇರು ಅಮೇರಿಕಾದ ಗೋಧಿ ಬರ್ಪುಂಡು ಸತ್ಯಗೊಟ್ಟು ಓಲ್ಪಡ್ದುಲ ಬರ್ಪುಜಿ ಅಲ್ಪಂತೂ ಒಂಜೇ ಧರ್ಮ ಒಪ್ಪುಂಡು ಮುಲ್ಪಾಂಡ ಧರ್ಮಲು ವೃದ್ಧಿ ಒಂದೊಪ್ಪುಂಡು. ಐನರ್ದವರ ಅಕಲ್ನ ಜೊತೆ ಮಾತ ವಸ್ತುಲು ತಯಾರ ಒಂದೊಪ್ಪುಂಡು ಸತ್ಯಗೊಟ್ಟು ಎಂಚಿನೆಲ್ಲ ಓಲ್ಪೊಡ್ದುಲೋ ಕನಪುಜೇರು ಇತ್ತೆ ತೂಲಿ ಎಲ್ಬೊಲ್ಪೊಡ್ದು ಕನಪವೇರು ಮನುಷ್ಯರು ಕಡೇಟು ವೃದ್ಧಿ ಪಡೆಯೊಂದು ಪೋಂದುಲ್ಲೇರು ಸತ್ಯಗೊಟ್ಟು ಹೂವಿ ಅಪ್ರಾಪ್ತ ವಸ್ತು ಪೂಜೆ ಅಲ್ಪದ ಪ್ರತಿ ವಸ್ತು ಸತೋಪ್ರಧಾನ ಮಸ್ತು ಎಡ್ಡೆ ಅದುಪ್ಪುಂಡು ಮನುಷ್ಯರೇ ಸತೋಪ್ರಧಾನ ಅದುಲ್ಲೇರು ಮನುಷ್ಯರು ಎಡ್ಡೆ ಅದುಪ್ಪುನಾಗ ಸಾಮಗ್ರಿಗಳು ಎಡ್ಡೆ ಅದುಪ್ಪುಂಡು ಹಾಲು ಮನುಷ್ಯರುಪ್ಪುನಾಗ ಸಾಮಗ್ರಿಗಳು ನಷ್ಟದಾಯಕ ಅದುಪ್ಪುಂಡು ವಿಜ್ಞಾನದ ಮುಖ್ಯ ವಸ್ತು ಅಣ್ವಸ್ತ್ರಲದುಂಡು ಇಂದರ್ದು ಇಡೀ ಪ್ರಪಂಚನೇ ವಿನಾಶ ಆಪುಂಡು ಐನು ಎಂಚ ತಯಾರು ಮಲ್ಪೊಲಿ ಐನು ತಯಾರು ಮಲ್ಪನ ಆತ್ಮಂಡು ರಾಮಾನುಸಾರ ಸುರೂಕ್ಕೆ ಆ ಜ್ಞಾನ ಒಪ್ಪುಂಡು ಸಮಯ ಬಂದಾಗ ಆ ಜ್ಞಾನ ಆಕ್ಲೇಡ ಇಮರ್ಜ್ ಆಪುಂಡು ಏರ್ಡ ಈ ಜ್ಞಾನ ಒಪ್ಪುಂಡು ಅಪಗನೆ ಕೆಲಸ ಮಲ್ಪೇರು ಬೊಕ್ಕ ಬೇತಗ್ಲೆ ಕಲ್ಪವೇರು ಕಲ್ಪಲಾಸ ವಾ ಪಾತ್ರನ ಅಭಿನಯ ಮಲ್ತುದೇರೋ ಅವೇ ನಡತೊಂದುಪ್ಪುಂಡು ನಿಗಲಿತ ಏತೊಂಜಿ ಜ್ಞಾನಪೂರ್ಣ ಆದುಪ್ಪರು ಇಂದೆರ್ದಲ ಹೆಚ್ಚ ಜ್ಞಾನ ಬೇತೆರಡಲ ಇಚ್ಚಿ ಈ ಜ್ಞಾನ ಹೊಡೆದು ನಿಕಲು ದೇವತೆ ಆದ ಬಿಡ್ಪಾರು ಇಂದೆರ್ದಲ ಶ್ರೇಷ್ಠ ಜ್ಞಾನ ಬೇತವೂಲ ಇಜ್ಜಿ ಅವು ಮಾಯದ ಜ್ಞಾನವಾದುಂಟು ಐದು ವಿನಾಶ ಆಪುಂಡು ಆ ವಿಜ್ಞಾನಿಲು ಚಂದ್ರ ಗ್ರಹಕ್ಕೂ ಪೋದು ಸಂಶೋಧನೆ ನಡಪವಿರು ಆಂಡ ನಿಕ್ಲಿಗಾದ ಊಲ ಹೊಸ ಪಾತರತ್ತು ಇದು ಮಾತಲ ಮಾಯದ ಆಡಂಬರವಾದುಂಡು ಮಸ್ತ್ ಶೋ ಮಲ್ಪೇರು ಮಸ್ತ್ ಆಳೋಡು ಪೋಪೇರು ಬುದ್ಧಿನು ಮಸ್ತ್ ಗಿಡ ತಂದುಪ್ಪೇರು ಎಂಚಿನ ಆಂಡಲ ಕಮಾಲ್ ಮಲ್ತು ತುಜ್ಪೋಡು ಬಂದು ಮಸ್ತ್ ಚಮತ್ಕಾರ ಮಲ್ಪುನಿರ್ದವರ ಕೂಡ ಇಂದು ನಷ್ಟನೇ ಆಪುಂಡು ಎಂಚೆಂಚಿನ ತಯಾರು ಮಲ್ಪೇರು ತಯಾರು ಮಲ್ಪನಕ್ಲೆ ಗೊತ್ತುಂಡು ನಿರ್ದು ಈ ವಿನಾಶ ಆಪುಂಡು ಬಂದು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಒಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗ ಆತ್ಮಿಕ ಬಾಪನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆ ಹಿಡಿದು ನೆನಪು ಪ್ರೀತಿ ಪಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ
ಒಂಜಿ ಗುಪ್ತ ಜ್ಞಾನದ ಸ್ಮರಣೆ ಮಲ್ತದು ಅರ್ಚಿತ ಓಡಾಪುಂಡು ದೇವತೆಲ್ನ ಚಿತ್ರನು ಎದುರುಡು ತೂವೊಂದು ಅಕಲಿಗೆ ವಂದನೆ ನಮಸ್ಕಾರನು ಮಲ್ಪನ ಬದಲು ಅಕಲ್ ಲೆಕ್ಕ ಆಯರೆ ದೈವಿ ಗುಣಕ್ಲಿಂದ ಧಾರಣೆ ಮಲ್ಪೊಡಾಪುಂಡು. ರಡ್ಡ್ ಸೃಷ್ಟಿದ ಬೀಜರೂಪ ಪಾಪ ಕಾರಣ ಚೈತನ್ಯ ರಚನೆ ತಿಳಿಯೊಂದು ಜ್ಞಾನಪೂರ್ಣ ಅವಡು. ಈ ಜ್ಞಾನೋರ್ದಲ ಹೆಚ್ಚ ಬೇತೆವಾ ಜ್ಞಾನೋಪ್ಪೆರೆ ಸಾಧ್ಯ ಇಜ್ಜಿ ಈ ನಶೆ ತುಪ್ಪುಡು. ವರದಾನ ಒರಿ ಬಾಬನ ಹೊರತು ಬೇತೇರ್ಲ ಇಜ್ಜಿ ಈ ಪಾಠದ ಸ್ಮೃತಿರ್ದ ಏಕರಸ ಸ್ಥಿತಿಯಾದ ಮಲ್ತೊನ್ನಂಚಿನ ಶ್ರೇಷ್ಠ ಆತ್ಮಭವ. ಒರಿ ಬಾಬನ ಹೊರತು ಬೇತೇರ್ಲ ಇಜ್ಜಿ ಈ ಪಾಠವನ್ನು ನಿರಂತರ ನೆನಪುಪ್ಪಡು ಇಂದಿರದ ಸ್ಥಿತಿ ಏಕರಸವಾದ ಬುಡುಪುಡು. ದೇವನ ಜ್ಞಾನ ಅಂತೂ ಸಂಪೂರ್ಣ ತಿಕ್ಕದುಂಡು ಅಪಾರ ಜ್ಞಾನ ರತ್ನoluಂಡು. ಅಂಡ ಜ್ಞಾನ ರತ್ನೋಲು ಇತ್ತಂಡಲ ಬಿಂದುನ ರೂಪೊಡುಪ್ಪುಡು. ಏರು ಒವ್ವೆ ಸಮಯಡು ತಿರ್ತುಗು ಒಯ್ತೊಂದಿತ್ತಂಡಲ ಬಿಂದುನ ರೂಪೊಡುಪ್ಪುನವು ಆ ಸಮಯದ ಚಮತ್ಕಾರ ಆದುಂಡು. ಕೆಲವೊಂದ್ಸರಿ ಪಾತ್ರಗಳು ತಿರ್ತುಗು ಒಯ್ತೊಂದುಪ್ಪುಂಡು. ಕೆಲವೊಂದ್ಸರಿ ಒವ್ವಾಂಡಲ ವ್ಯಕ್ತಿ, ಕೆಲವೊಂದ್ಸರಿ ಒವ್ವಾಂಡಲ ವಸ್ತು, ಕೆಲವೊಂದ್ಸರಿ ವಾಯುಮಂಡಲನೆ ಇಂದು ಅಂತೂ ಅವಶ್ಯವಾದ ಅಂಡ ಸೆಕೆಂಡ್ ಈ ವಿಸ್ತರಣೆ ಸಮಾಪ್ತಿಯಾದ ಏಕರಸ ಸ್ಥಿತಿ ಉಪ್ಪುಡು. ಇಂಚಪ್ಪುನ ಶ್ರೇಷ್ಠ ಆತ್ಮಭಾವದ ವರದಾನಿ ಪಂದು ಪನೋಡಾಪುಂಡು. ಸ್ಲೋಗನ್ ಜ್ಞಾನದ ಶಕ್ತಿನ ಧಾರಣೆ ಮಲ್ತೋನರಂದಿತ್ತಂಡ ವಿಘ್ನ ಲಡೈ ಮಲ್ಪರೆಗೆ ಬದಲು ಸೋಲುನು ಅನುಭವಿಸುನು. ಅವ್ಯಕ್ತ ಸೂಚನೆಗಳು ಈ ಅವ್ಯಕ್ತ ಮಾಸಡು ಬಂಧನ ಮುಕ್ತಾದ ಜೀವನ್ ಮುಕ್ತ ಸ್ಥಿತಿ ಅನುಭವ ಮಲ್ಪರು. ಈತನಿಗಳು ಮಾತೆಲ್ಲ ಈ ರೀತಿ ಮುಕ್ತಾಲೆ ಮಾಸ್ಟರ್ ಮುಕ್ತಿದಾತಾರೆ ಮಾತ ಆತ್ಮಲು ಪ್ರಕೃತಿ ಭಕ್ತಿರು ಬಂಧನ ಮುಕ್ತ ಪುನಕ ಮಲ್ಪಲೆ. ಈತೆ ಬ್ರಹ್ಮ ಬಾಬಾಗು ಈ ಒಂಜಿ ವಿಷಯದ ದಿನಾಂಕದ ಬಗ್ಗೆ ಸದಾ ಚಿಂತೆ ಉಪ್ಪುನು. ಎನ್ನ ಪ್ರತಿಯೊಂಜಿ ಜೋಕುಲು ಏಪ ಜೀವನ್ ಮುಕ್ತಾದುಪ್ಪಿರು ಬಂದು ಇಂಚ ಅರ್ಥ ಮಲ್ತೊಂಡ್ರ ಬಲ್ಲಿ ಅಂತಿಮೋಡು ಜೀವನ್ ಮುಕ್ತ ಆಪ ಪಂದು ಇಜ್ಜಿ ಬಹು ಮಸ್ತ್ ಕಾಲರ್ದು ಜೀವನ್ ಮುಕ್ತ ಸ್ಥಿತಿತ ಅಭ್ಯಾಸ ಮಲ್ಪನೆ ಮಸ್ತ್ ಕಾಲ ಜೀವನ್ ಮುಕ್ತ ರಾಜ್ಯ ಭಾಗ್ಯದ ಹಕ್ಕುದಾರಾದ ಮಲ್ಪಡು. ಅಚ್ಚ ಓಂ ಶಾಂತಿ.